ನಮಸ್ತೆ ಮಧುರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಶಸ್ ವ್ಲಾಗ್ಸ್. ಫ್ರೆಂಡ್ಸ್, ನಮ್ಮ ಇನ್ನೊಂದು ಯಕ್ಷಗಾನ ಕಲಾವಿದರನ್ನ ಪರಿಚಯ ಮಾಡಿಕೊಡೋದಿಲ್ಲ. ಶ್ರೀಧರ ಪಡ್ರೆ ಅದು ಹಿರಿಯ ಹಿಮ್ಮೇಳ ಕಲಾವಿದರು. ಆರಿನ ಜೀವನಾನುಭವ, ಯಕ್ಷಗಾನದ ಜೀವನಾನುಭವಗಳನ್ನು ಆರೆ ನಮ್ಮ ಕಾಂತರ ನಮ್ಮ ಪಾತಿರ್ದಕ್ಕೆ ಎಂದು ಆರನ್ನ ತೆಂಕುತಿಟ್ಟು ಯಕ್ಷಗಾನ ಕಲಿಟಾರು ಮಸ್ತ್ ವರ್ಷದಕ್ಕೂ ಬೆನೊಂದಿತ್ತನಾರು ಆರನ ಜೀವನಾನುಭವಗಳನ್ನು ನಮ್ಮ ಕೇಂದ್ರಿಕ. ನಮಸ್ತೆ ಶ್ರೀಧರಣ್ಣ. ನಮಸ್ತೆ ನಮಸ್ತೆ. ಇದು ಯಕ್ಷಗಾನ ಕಲಾವಿದ ಇಂಗ್ಲಿಗೆ ಪೆರ್ಲಾಡು ಮಂಡ ಪುದರ್ ಪೋಯಿನ ಯಕ್ಷಗಾನ ಕಲಾವಿದ ಹಿಮ್ಮೇಲಾಡು ಮಾತೆಲ್ಲ ಗೊತ್ತಿತ್ತಿನ ವಿಚಾರ ಅಂಚದಿಪ್ಪನಾಗ ಈರೊಂದು ಜೀವನಾನುಭವ ಈರು ಏತ್ ವರ್ಷಡು ಯಕ್ಷಗಾನದ ಸೇರಿಯಾರು ಅತ್ತು ಕಲ್ತಾರು ಏನ್ ಚಾಂದ್ ಏನು ಸಾಧಾರಣ ಒಂಜಿ 10 ವರ್ಷ ತೂಕ ಏನು ಇದಕ್ಕೆ ಇಂಟ್ರೆಸ್ಟ್ ಎಂದು ಬಂದಾಗ ಎನ್ನ ಒಂಜಿ ಭಾವನ ಮಗೆಲೈತಿ ಆನಂದ ಪಡ್ರೆ ಎಂದು ಅಂಚೆ ಇಂಕ್ಲು ರಡ್ಡಿ ಜನ ಉಪದ್ರ ಅವಧಿತನ ಇಲ್ಲಾಡು ಪೂರ ಆಟದ ಯಾಪಳ ಆಟನೇ ಇಲ್ಲಾಡು ಅಂಚೆ ಇಪ್ಪನಾಗ ಅಮ್ಮೇರಪ್ಪಗ ಎನ್ನಪ್ಪ ಪಂಡೇರು ಒಂಜಿ ಮಕ್ಕಳನ್ನು ಸೇರ್ಸಾಕ ಅಂದು ಪಂಡದು ಕಲ್ಪುವ ಅಂತ ಕೇಳಿರು ಕಲ್ಪುವ ಅಂದು ಅಂಟ ಅಂಚೆ ಅಲ್ಪ ಪುಂಡಿಕಾಯಿ ಕೃಷ್ಣ ಭಟ್ರು ಇಂಕ್ಲಿ ಎಡ್ಡೆ ಗುರುಕುಲು ದಿಕ್ಕೀರು ಆರು ಫೇಮಸ್ ಚೆಂಡೆ ಮದ್ಲೆ ವಾದಕರು ಹಿಮ್ಮೇಳ ವಾದಕರು ಆದಿತ್ಯರಪ್ಪ ಕದ್ರಿ ಎಂಕ್ಲೆ ಗುರುತ ಇಪ್ಪನ ಕದ್ರಿ ಮೇಳ ಇದ್ದೀರು ಅಪ್ಪಗ ಆರಿನ ಅಪ್ಪಲೆ ಪಡಾದು ಎಂಕ್ಲಿಗೆ ಒಂಜಿ ಅಲ್ಪ ಜಟಾಧಾರಿ ದೇವಸ್ಥಾನದ ಇಲ್ಲಾದ ಮುಟ್ಟ ಒಂಜಿ ಇತ್ತೆ ಸೆಂಟ್ರಲ್ ಹೋಟೆಲ್ ಉಂಡು ಪೆರ್ಲ ಅಕ್ಲೇನೆ ಇಲ್ಲ ಅಂದ್ರೆ ಎಂಕ್ಲಿಗೆ ಪಡ್ಡಡ್ ಕಲ್ಪಾಯಿರು ಅಂಚೆ ಎಂಕ್ಲ ಯಾನು 7, 8, 9ನೇ ಕ್ಲಾಸ್ ಮುಟ್ಟ ಒಂಜಿ ಮರಿಯಲ್ಲ ಮಾತ್ರ ಅದು ಕಲ್ಪಾತಿರು ಅಂಚೆ ಇಟ್ಟು ಎಂಕ್ಲ ಇತ್ತನ ಮುಂದುವರಿಸ ಇತ್ತಂಗ್ಲ ನಡೆದ ಬುಕ್ಕ SLC ಡಿಪ್ಪುನಾಗ ಪೂರ ಏನು 9, 10 ಆ ತರಗತಿ ಡಿಪ್ಪುನಾಗ ಯಾನು ಇಲ್ಲೆತ್ತನ ಸಂಘ ಸಂಸ್ಥೆದ ಆಟವು ಪುರ ಪೋಂತಿದ್ದೆ ಅಂಚ ನಮ್ಮ ಸಬ್ಬಣಕೋಡಿ ರಾಂಭಟ್ರಲ ಅದು ಸಂಘದ ಪುರ ವಾರ್ಷಿಕೋತ್ಸವ ಪಂಡು ನಿಂತಿರು ಬುಕ್ಕ ಅಪ್ಪ ಅದ ಇತ್ತೆ ಕಲ್ಪ ಒಂದು ಪಡ್ರೆ ಚಂದು ಸ್ಮಾರಕ ಯಕ್ಷಗಾನ ನಾಟ್ಯ ತರಬೇತಿ ಕೇಂದ್ರ ಕಲ್ಪ ಒಂದು ರೇಟ್ ಹಿಮ್ಮೇಳ ಉಂಡು ಮುಮ್ಮೇಳ ಉಂಡು ಅಂತ ಕಲ್ಪ ಒಂದು ಅಂಚೆ ಎಂದು ದುಂಬುಕೊಂಡು ಬೊಕ್ಕ SLC ಆತ PUC ಸತ್ಯಸಾಯಿ ಲೋಕ ಸೇವಾ ಟ್ರಸ್ಟ್ ಇಂದು ಕಾಲೇಜ್ ಅಲ್ಲಿಗೆ ಅಲ್ಪ ಮಲ್ಪನ ಅಲ್ಪ ಇಂಕ್ ಸೀಟ್ ಅಲ್ಪ ಫಸ್ಟ್ ಕ್ಲಾಸ್ ಬರೋಡು ಏನು ಮಾತ್ರ SLC ಬಾರಿ ಅಂತ ಕಡಿಮೆ ಇತ್ತೆ ಅಪ್ಪಗ ಅಲ್ಪ SLC ಇಂದು ಫಸ್ಟ್ ಇತ್ತನಕ್ಲಿ ಮಾತ್ರ ಸೀಟ್ ಇಂದು ಇಪ್ಪುಂಡು ಅಲ್ಪ ಎಡ್ಡೆ ಕಲ್ಪವನ ಕಾಲೇಜು ಅಪ್ಪ ಇಂಚಿನ ಎನ್ನಾಡ ಸಂದರ್ಶನಕ್ಕೆ ಅಲ್ಪ ನಿನಗೆಂತ ಹವ್ಯಾಸ ಯಾವುದಿದೆ ಎಂದು ಕೇಳಿ ಕಲೆ ಸಂಗೀತವ ಎಂತದ್ದು ನಾನು ಯಕ್ಷಗಾನದಲ್ಲಿದ್ದೇನೆ ಎಂದು ಪಂಡೆ ಯಕ್ಷಗಾನದಲ್ಲಿ ಹಿಮ್ಮೇಳವಾದಕ್ಕೆ ಬಾರಿಸ್ತೇನೆ ನಾನು ಚೆಂಡೆ ಮದ್ಲೆಯನ್ನು ಬಾರಿಸ್ತೇನೆ ಎಂದು ಪಣ್ಣ ಕೂಡ್ಲೆ ಇಂಕ ಸೀಟ್ ಆದನಲ್ಪ ಕಲಾವಿದಿಂದ ಕೂಡ್ಲೆ ಇಂಕ ಆಯ್ತು ನಮಗೆ ಒಂದು ಆದ್ರೆ 2 ವರ್ಷಕ್ಕೆ ತೊಂದರೆ ಇಲ್ಲ ಅಂದು ಪಂಡಿತ ಅಪ್ಪ ಗಂಗಾಧರ ಭಟ್ಟಂದು ಇದ್ದಾರೆ ಗಂಗಾಧರ ಭಟ್ಟಂದು ಇತ್ತೆ ಪ್ರಖ್ಯಾತ ಶೆಟ್ಟಿ ಅಳಿಕೆ ಎಂದುಳ್ಳಿರತ್ತ ಭಾಗವತರು ಅರೆ ಡಾಕ್ಟರ್ ಏಜೆಡ್ ಆರ್ನ ಅಪ್ಪ ಇಂಕ ಲೆಕ್ಚರ್ ಆದಿತ್ತು ಓಪ್ಪ ಶೆಟ್ಟರು ಅಂತ ಆರು ಮಾತಾಡಿದ್ದು 2 ವರ್ಷ ಅಂಚಲ್ಪ ಎಂದು ಮಾತೆ 5 ಬೊಕ್ಕ PUC ಏನ್ ಎತ್ತೆ ಕಲ್ತೆ ಫಸ್ಟ್ ಕ್ಲಾಸ್ ಅಲ್ಪ ದಿತ್ತು ಒಂದು ಫಿಲೋಮಿನಾ ಕಾಲೇಜ್ ಡಿಗ್ರಿ ಬಾಯ್ ಪುತ್ತೂರು ಅಲ್ಪ ಒಂಜಿ ಘಟನೆ ಅಂಚನೆ ಆತನ ಏನಲ್ಪ ವೇಷ ಮಾಡ್ತೇನೆ ವೇಷ ಮಾಡ್ತೇನೆ ಅಂಡ ಅಲ್ಪ ಇಂದು ಯಕ್ಷಗಾನ ಹಿಂದಕ್ಕೆ ಕಾಂಪಿಟಿಷನ್ ಕುಡ್ಲಾಗ SDM ಕಾಲೇಜಿಗೆ ಲಾ ಕಾಲೇಜಿಗೆ ಕಾಂಪಿಟಿಷನ್ ಉಂಡು ವರ್ಷದ ಅಂತರ ಕಾಲೇಜ್ ಎಂದು ಕಾಂಪಿಟಿಷನ್ ಅಂಚ ಕಲ್ಪನೆಗೆ ಏನು ಚೆಂಡೆಗೆ ಇತ್ತೆ ಚೆಂಡೆಗೆ ಇಪ್ಪುನಾಗ ಒಂಜಿ ದಿನ ಉರಿಯಾಗ ಪ್ರವೇಶ ಪಂಡದು ಗುರಿ ಹಾಗೆಲ್ಲ ಮರೆ ಇದು ಹೀಗೆ ಹೋಗ್ಬೇಕು ಪ್ರವೇಶ ಎಂಬುದು ಒಂದು ಪಂಡದ ಕೊರ್ನಾಡಿಗೆ ಆನೆಯ ಕಲ್ಪವನಾದ ಅಲ್ಪ ಪಂಡಿರು ನೀನು ವೇಷ ಮಾಡು ಹಿಮ್ಮೇಳಕ್ಕೆ ಜನ ಮಾಡು ಬೇರೆ ಅಂಚೆನ್ನ 3 ವರ್ಷ ಅಲ್ಪ ವೇಷ ಐಟ್ಲ ಇಂಕ ತಂಡದ ಉತ್ತಮ ಕಲಾವಿದ ಮಾಡ್ಕೊಂಡು ಒಂದು ಸರ್ಟಿಫಿಕೇಟ್ ಕೊಡ್ತೇವೆ ಅಂಚ ಭಾಗವತಿಗೆಲ್ಲ ಮಾಡ್ತದೇನೆ ಏನು ಫಸ್ಟ್ ಕಲ್ತಿನ್ನೆ ಭಾಗವತಿಗೆ ಅವೇನು ಅಣ್ಣೆ ಉಳ್ಳೇರು ನಾರಾಯಣ ಅಂತ ಆಯಾಗ ಬಾರಿ ಇಂಟ್ರೆಸ್ಟ್ ಆಯಾರ ಕಣ್ಣು ತೋಜಿಜಾಗಿ ವಿದ್ಯಾಭ್ಯಾಸ ಇಜ್ಜಿ ಅಂಚಂದ ಪೂರಾ ಪ್ರಸಂಗದ ಮಾಹಿತಿ ಉಂಟು ಪೂರಾ ಪ್ರಸಂಗ ಸಾಧಾರಣ ಬಾಯಿ ಪಾಠ ಬರೋದಿತ್ತಂದ್ರೆ ಆಯನ ಮುಖಾಂತರನೇ ಒಂಜಿ ಅಪ್ಪನ ಮುಖಾಂತರನೇ ಯಕ್ಷಗಾನ ಬರ್ತೀನಿ
ಅಪ್ಪಗೆ ಇರುವ ಹಿಂದು ಹಿರಿಯಾಕ್ಲು ಯಕ್ಷಗಾನ ಅಪ್ಪ ಕಲಾವಿದರು ಸುರತ್ಕಲ್ ಮೇಳ ಇತ್ತೇರಿಗೆ ಎಂಕ್ ಗೊತ್ತಿಪ್ಪು ನಾ ಬಿಡ್ತೀರಾರೆ ಅಂಚಂದ ಹಿರಿಯ ಕಲಾವಿದರು ಶಿವರಾಮ್ ಜೋಗಿ ಮುಕ್ಕಲಡಮ ಅಂತ ಕೇಳ್ನಾಗ ಅರೆ ಗೊತ್ತುಂಟು ಎನ್ನ ಅಪ್ಪ ಇತ್ತ ನಾಗ್ಲನ ಒಡನಾಟ ಉಂಟು ಅಂಚಬ್ರು MK ರಮೇಶಾಚಾರ್ಯ ತೀರುವೈನ ಸುಂದರಾಚಾರ್ಯ ವೇಣೂರು ಆರು ಪೂರ ಪಂಡೊಂದಿರು ನಿನ್ನ ಅಪ್ಪನ ಬಾರಿ ವೇಷ ಮಾರಾಯ ಒಂದು ಪಂಡೊಂದಿರು ಒಡನಾಡು ಪಂಡಾಕ್ಲನ ಹಿರಿಯಾಕ್ಲನ ಒಂಜಿ ಒಡನಾಟ ಹಿರಿಗೆ ಬಾರಿ ಪ್ಲಸ್ ಇತ್ತೆ ಇರು ಕಲ್ತದ ಫಸ್ಟ್ ಕ್ಲಾಸ್ ಮಾರ್ಕ್ ದೆತ್ತೆ ಬುಕ್ಕ ಡಿಗ್ರಿ ಪೋಯಾರ ಮೊದಲು ಪಂಡಾರು ಅಂತದ್ ಇರು ದಾದಾ ಬೇರೆ ಸೇರನ್ನದ ಅಂಚದಾನೆ ಅಂದೆ ಬೇರೆ ಸೀರಿಯಲ್ ಯಕ್ಷಗಾನ ಐತೆ ವೃತ್ತಿ ಪ್ರವೃತ್ತಿ ಆದ ತೊಂದಲ್ಲ ವೃತ್ತಿ ಆದ್ರೆ ಯಕ್ಷಗಾನ ವೃತ್ತಿ ಎಂಚ ಅಂಚ ಅಂಚ ವೃತ್ತಿ ಅವಳು ಎಂಚ ಅವು ಆಕಸ್ಮಿಕ ಹೆಂಚಿನ ಅಂದ್ ಬಂದ ಏನು ಡಿಗ್ರಿ ಆಯ್ನ ಕುಳ್ಳಿಗ್ಲು ಬಾರಿ ಬಡತನ ಇದ್ದಾನೆ ತುಂಬ ಬಡತನ ಅವಾಗ ಹಿರಿಯಗ್ಲ ಗೊತ್ತುಂಡು ಅವಾಗ ಆ ಬಂಗಡು ಆ ಕಷ್ಟಡು ಕಾಲೇಜ್ ಬುಕ್ಕ ಪೋಯರ MA ಮಲ್ಪೊಡು ಇಂಕೊಂಜಿ ಇತ್ತಂದು ಲೆಕ್ಚರ್ ಮಿನಿ ಅವರು ಕಾಲೇಜ್ ಬಂದ್ಕೊಂಡು ಆಸೆ ಇರ್ತದೆ ಎಂದು ಎಂಕ್ ಬಡತನ ಹಿಂದಟ್ಟು ಪೋಯರ್ ಆಯ್ತು ಅವಾಗ ಅವೇ ಟೈಮ್ ಅಡಿ ಯಾನು ರಜೆ ಇಂದ ಕಾಲೇಜ್ ಡಿಗ್ರಿ ಪೂರ ಮುಗಿನಡ್ತದೆ ಜನ ಕೂಲಿ ಕೆಲಸಕ್ಕೆ ಮಾತ್ರ ಪೋಯ ಅಂದ ಮಾತ ಆಲೋಚನೆ ಮಲ್ಪನಾಗ ಮಂಗಳಾದೇವಿ ಮೇಳ ಕಿಶನ ಇಲ್ಡೆ ಇರುನುಳ್ಳು ಸಮರ್ಥ ಒಂದು ಯಜಮಾನರು ಸಾಲಿಗ್ರಾಮ ಮೇಳದ ದನಿ ಅವರಿಗೆ ಆಜಿ ಮೇಳ ಇರ್ತಂಡು ಅಪ್ಪ ಮಂಗಳಾದೇವಿ ಮೇಳ ಭರ್ಜರಿ ಸ್ಟಾರ್ಟ್ ಆಂಡ್ ಆ ವರ್ಷ 1997 ಒಡು ಅಪ್ಪಗೆ ಇಂದಕ್ಕೆ ಪುಂಚಿತಾಯರ್ ಭಾಗ ಇರ್ತೀರು ಆಗ ಸಾಲಿಗ್ರಾಮ ಮೇಳ ಸತ್ಯನಾರಾಯಣ ಪುಂಚಿತಾಯರ್ ಪೆರ್ಲದ ಪಟ್ರೆದಾರೆ ತೋರ್ಕೊಂಡು ಪೆರ್ಲ ಅಂತ ಗೊತ್ತೇರು ಎಂಕ್ಲ ಪಟ್ರೆದಾರೆ ಎಂಕ್ಲ ಮುಟ್ಟ ಇಲ್ಲ ಮಸ್ತ್ ಕಲಾವಿದರು ಮಸ್ತ್ ಉಳ್ಳೇದು ಎಲೆ ಮರೆಯ ಕಾಯಿ ಅಂತ ಮಸ್ತ್ ಜನ ಉಳ್ಳೇರು ಗುರುತಿ ಸಾವನ ನಿಕ್ಲ ಬಾರಿ ಸಂತೋಷ ನಿಕ್ಲ ಗುರುತಿ ಸಾವನ ಕೃಷ್ಣ ಭಟ್ ಮಲ್ಲ ಮಲ್ಲ ಮಕ್ಕಳಿತ್ತೀರ ಪೆರ್ಲದಕ್ಲು ಬಾರಿ ಮಲ್ಲದಕ್ಲಿತ್ತೀರಿ ಅಂಚ ಏನು ಇಂದು ಆರು ಸಾಲಿಗ್ರಾಮ ಮೇಳದ ಮಂಗಳಾದೇವಿ ಮೇಳದ ನಿಯುಕ್ತಿ ಆಯ್ತು ಆತನಿಗೆ ಏನಡ ಕೇಳಿರು ಮೇಳ ಒಂಜಿ ಸ್ಟಾರ್ಟ್ ಹಾಕೊಂಡು ಶ್ರೀಧರ ಈ ಬರ್ಪಣ ಅಂದ ಕೇಳಿರು ಬರ್ಪಣ ಅಂತ ಬಂದಾಗ ಏನ್ ಪಂಡೆ ಏನು ಬರ್ತದೆ ಇಂಚಿನ ಮಲ್ಪಣ ಏನು ಕಲ್ಪನೆ ಆಯ್ತು ಉದಾರ ಅದ ಈ ಒಂಜಿ ವಾರ ಮೀನು ಉಂಟಲ್ಲ ನಿಕ್ ತೀರ್ನ ಅದು ಏನು ಉಳ್ಳೆ ಅತ್ತ ಏನು ಉಳ್ಳೆ ಸಪೋರ್ಟಿ ಬೇರೆ ಇರ್ಲಿಲ್ಲ ಪಂಡ ಸಾಧ್ಯನೇ ಅಂಚಿನ ಘಟಾನುಘಟಿ ಕಲಾವಿದರು ಘಟಾನುಘಟಿ ಹಿಮ್ಮೇಳದಾಗ್ಲು ಭಾಗವತೀರ್ನಗ್ಲು ಉಳ್ಳೇರು ಅಂಚೆ ಏನು ಆರಲ್ಲಿ ಒಂದು ಹೋಯ್ದೆ ನಾನು ಉಡುಪಿಡು ಒಂಜಿ ಫಸ್ಟ್ ಮರಿಯಾಳ ಒಂಜಿ ಆಟ ಆಡು ಅಲ್ಪ ಒಂಜಿ ಎಂಕ್ಲು ಟೆಸ್ಟ್ ಐತನ ಎಕ್ಸಾಮ್ ಹೆಚ್ಚ ಬುಟ್ಟು ಬೆಂದು ತೂಕ ಅಂಚೆ ನನ್ನ ಒಂಜಿ ರೂಮ್ ಉಂಟು ಪದ್ಮನಾಭ ಉಪಾಧ್ಯಾಯರಿಂದ ಅಪ್ಪಗ ಹಿರಿಯ ಮದ್ಲೆಗಾರ ಇಟ್ಟು ಮೇನ್ ಮದ್ಲೆಗಾರ ಅಪ್ಪ ಒಂಜಿ ನನ್ನ ರೂಮ್ ಉಡಲೆ ತಂದು ಹೋದ ಅಲ್ಪ ಒಂಜಿ ಪ್ರವೇಶ ಬಟ್ಲಾಗೆ ಒಂಜಿ ಎಂದು ಬಟ್ಲಾಗ ಅವು ಅಂಚೆ ಅಂಚನೆ ಕೆಲವು ಕ್ವಶನ್ಗೆ ಪಾಸ್ ಏನು ಪಾಸ್ ಆತ ಆಣಿ ನಿಯುಕ್ತಿ ಆಂಡು ಆನೆ ಅಲ್ಪ ನನ್ನ ಒಂಜಿ ಅಡ್ವಾನ್ಸ್ ಕೊಡ್ದು ಕೂಡ ದನಿಕಲು ಒಂದು ಮಾಡ್ತಾರೆ ಅಂಚೆ ಸತ್ಯನಾರಾಯಣ ಪುಂಚಿತಾಯನೊಟ್ಟಿಗೆ ಹೋದು ಮೇಳಗೆ ಸೇರ್ಪಡೆ ಅದು ಒಂಜಿ ವಾರಣ 15 ಆಯ್ಕೆ ಬರುಳಿಂದ ಮಣ್ಣಾದು ಎಂಕ ಅಲ್ಪ ಬೊಕ್ಕಲ ಮಲ್ಲ ಒಂಜಿ ಸಪೋರ್ಟ್ ಗಜ ಕಂಬದ ಲೆಕ್ಕ ಅಂತ ಮಾಡ್ತಿರ್ತಾರೆ ಬಾರಿ ಮಲ್ಲ ಒಂಜಿ ಸಪೋರ್ಟ್ ಕೊರ್ನಾದು ನಾರಾಯಣ ಶಬರಾಯರು ಮೇನ್ ಭಾಗವತಿಯರು ಸಾಲಿಗ್ರಾಮ ಇರ್ತೀರಿ ಆರ್ಲೈನ್ ಬರ್ತದೆ ಮೇನ್ ಎಂಕ ಒಂಜಿ ಸಪೋರ್ಟ್ ಆದ ಗುಂತನೆ ಇರದಾರ ಎಂಕ್ ಬೊಕ್ಕ ಪೋಯಿನ ನಾಗಾಲೋಟ ಯಕ್ಷಗಾನ ದುರ್ಗು ಪೋಯಿನ ತಿರ್ಗಾಟನೆ ಮಸ್ತ್ ಸಪೋರ್ಟ್ ಅಂಚ ಅವು ನಾಗಾಲೋಟ ಅಂತ ಬಂಡೆತ ಪೋಯ್ ನಿಂಗೆ ಬಾರಿ ಸಪೋರ್ಟ್ ದನಿಕ್ಕಲು ಸತ್ಯನಾರಾಯಣ ಪುಂಚಿತಾಯರಿ ಪಿರ ನಾರಾಯಣ ಸಬರಾಯರಿ ಎನ್ನ ಐದು ಬುಕ್ಕ ಒಂಜಿ ಜನ ಬೋರ್ಡ್ ಒಂದು ಬಂಡಿದೆ ಯಪ್ಪ ಮೇಳ ಸ್ಟಾರ್ಟ್ ಆಗ ಬುಕ್ಕರಿ ಬೋರ್ಡ್ ಆತನ ಎನ್ನ ಭಾವನವಾಗಿ ಅಕ್ಕನಮಗೆ ಆನಂದ ಪಟ್ಟರೆಲ್ಲ ಒಂದು ಭಯ ಅಂಚೆ ಏನ್ಲ ಆನಂದ ಪಟ್ಟರೆಲ್ಲ ಒಟ್ಟಿಗೆ ಅಲ್ಪ ಪೂರ ಸಪೋರ್ಟ್ ಆತ ಬಾರಿ ಪುದಾರ್ಲ ಬರ್ತದೆ ಕಿಶನೆಗಡೆದು ದನಿಕ್ಕುಲು ಇಂಕ್ಲಿ ಬಾರಿ ಒಂಜಿ ಪೇಪರ್ ಡೈಲಿ ಪಟ್ಟರೆ ದ್ವಯರಿಂದ ಏಕಕಾಲದಲ್ಲಿ ಚೆಂಡೆ ವಾದನ 2 ಚೆಂಡೆ ವಾದನ ಅಂಚೆ ಇಂಚೆ ಒಂದು ಪೇಪರ್ ಪಾಡ್ದು ಹೈಲೈಟ್ ಮಾಡ್ತೇನೆ ಅಂತ ಅಂಚೆ ಎಡ್ಡೆ ಪುದರ್ ಬರ್ತದೆ ಅಂಚ ಮಂಗಳದೇವಿ ಮೇಳ ಉಂಟನೆಲ್ಲ ಮಂಗಳದೇವಿ ಮೇಳ ಎತ್ತೆ ಏನ ಆನಂದ ಪಡಲ್ಲ ಇರಿಗೆ ಕುದರ್ ಬರ್ತನಲ್ಲ ಈಗ ಶ್ರಮ ಆತಿತ್ತು ಶ್ರಮ ಬಂದ ಕಲ್ತನ ಏಜಿ ಐಕ್ಯತ ಎಲ್ಲಿ ಪುನಃ ಕಲ್ಪೋಡು ಇಂಟ್ರೆಸ್ಟ್ ದುಡಿತ ಇಂಟ್ರೆಸ್ಟ್ ಕೆಲಸ ನಾಡ್ದು ಸರ್ಕಾರಿ ಕೆಲಸ ಆತದ ಪೂರ ಸುಮಾರು ನಾಡಿ ಹೂಲ ಆಯ್ಜಿ ಆಗ್ತದೆ ಅವಾಗ ಹಿಂದೆಟ್ಟೆ ಆದಿಪ್ಪು ಎಂಕೊಂಜಿ ಪುದರ್ಲ ಇಂದುಲ ಅಂತ ಬಂದದ್ದು ಬುಕ್ ಎಂದು ಮಾಡ್ಕೊಂಡು ಅಂಚಂದು ಮಾತಾಡಲ್ಲ ಕಿವಿ ಮಾತು ಕಣ್ಪ ಇತ್ತೇನು ಯಕ್ಷಗಾನನೇ ನಂಬೋಡ್ಸಿ ನಿಕ್ಲು
ಯಕ್ಷಗಾನ ಬೋಡು ಸೈಡಿಗೆ ಯಕ್ಷಗಾನದ ಸಂಸ್ಕಾರ ತೆಕ್ಕೊಂಡು ಯಕ್ಷಗಾನಡು ಎರಡು ಎಂಚ ಪಾತ್ರಗಳನ್ನು ಗೊತ್ತಾಪನು 10 ಜನಕ್ಕೆ ಓಲ್ಲ ಸೋಪ ಅಂದ್ ಓಲ್ಲ ಸೋತದೆ ಬತ್ತಿಂದ ಪಂಡ್ರಜ್ಜಿ ಒರಿಯಾಣ್ಲ ತಾಂಗುಣ ಇವ್ಲಿ ಅಂಚಿನ ಪೂರ ಇಂದಟ್ಟು ಉಂಡು ಆಂಡ ಜೀವನಗೆ ಎಂಕ್ಲೆಗೆ ಒಂಜಿ ಏಜ್ ಉಂಡು ಇರ್ನ 50 ವರ್ಷ ಮುಟ್ಟ ಒಂಜಿ ಕುದರ್ಡ್ ಬೆನುಲಿ ಬೊಕ್ಕ ಡೌನ್ ಆವಂದು ಬರ್ಪುಂಡು ಶಕ್ತಿ ಆಗ್ಲಿಕ್ಲನ ಅವು ಸಹಜ ಅದ ಸಹಜ ಐದು ಬುಕ್ಕ ಏರು ಹಿಂದಕ್ಕಿದಾದ ಇನ್ಕಮ್ ಬದುಕೇರ ಅಂಚಿನ ಸಮಸ್ಯೆ ಕೊಂಚ ಕೆಲಸ ನಾಡ್ಲಿಂದ ಇತ್ತೆ ಏನು ಪ್ರತಿಯೊಂದು ಕಿವಿ ಮಾತು ಮಾಡ್ಬೇಕು ಹೊಸ ಅಂಚೆ ಆಯ್ನ ಹಿಡ್ತದ ಮಂಗಳದೇವಿ ಮೇಳ ಬೊಕ್ಕ ಉಂತದು 2011 ಒಟ್ಟು ಮಂಗಳದೇವಿ ಮೇಳ ಉಂತಾಯಿ ಇರು ಸೇರ್ನ ಇಂದು ವರ್ಷ ಒಂದು ವರ್ಷ ಅಲ್ಲ ಬೊಕ್ಕ ಮೇಳ ಮಂಗಳದೇವಿ ಮೇಳನೆ ಸೇರ್ನೇ ಮಂಗಳದೇವಿ ಮೇಳ ಮೇಳ ಐದು ಬಕ್ಕ ಉಂತದ ಐನದಕ್ಕೆ 2 ವರ್ಷ ನಾನು ಯಕ್ಷಗಾನದ ಮುಟ್ಟ ಹೋಗಿದ್ದ ಆಯ್ನದ ಇಲ್ಲಿ ಬೇಜಾರಿಂದ ಏರ್ನ ಮಿತ್ತ ಬೇಜಾರಲ್ಲ ಒಂಜಿ ಹಿಮ್ಮೇಳದಕ್ಲಿನ ಗುರುತಿ ಸೌಜರ್ಯದಿಂದ ಪಂಡ್ಕೊಂಡು ಒಂಜಿ ಬೇಜಾರಿರ್ತದೆ ಓಲ್ಕೊಂಡ್ಲ ಏರಿಗೆ ಸನ್ಮಾನ ಮಾತ ಆವಡ್ದು ಆ ಬಯಕುನಕ್ಲಿ ಅತ್ತೇಂಕ್ರು ಆಂಡ ಈ ಎಂಕ್ಲೆ ಸರ್ವಿಸ್ ಅವನಕ್ಲೆ ಪೂರ ಸನ್ಮಾನ ಎಂದುವ ಗೌರವ ಅರ್ಪಣೆ ಮಾತಾಡಕ ಒಂಜಿ ಮನಸ್ಸದ ಎಂಕ್ಲೆ ಈತು ವರ್ಷ ಒಂಜಿ ಚೆಂಡೆ ಮತ್ಲೆದಕ್ಲೆ ನೀ ಏರ್ಲ ಒಂಜಿ ಗುರುತಿ ಸೌಜರತ್ತ ಒಂಜಿ ವೇಷ ಆತು ಎಡ್ಡೆ ಆವಡಂಡ ಒಂಜಿ ಪದ ಆತು ಕೊರ್ಲು ಪಂಡ ಹಿಮ್ಮೇಳ ಚೆಂಡೆ ಮತ್ಲೆ ಮೈನ್ ಮುಖ್ಯ ಆಯ್ತು ಪ್ರತಿಯೊಂದು ತಾಳಲು ಗೊತ್ತುಬೋಡು ಭಾಗದಲ್ಲಿ ಒಂದು 4-5 ತಾಳು ಗೊತ್ತಿತ್ತಿಲ್ಲ ಗೊಲ್ಪ ಮಾಡ್ಬೋದು ಅಂಚತ್ತೆ ಇಂಬ್ಯಾಗ ಅಂಚತ್ತೆ ಮಾತಾದ ಭಾಗದಲ್ಲಿ ಬಾಂಡ ತಾಳಲು ಗೊತ್ತುಬೋಡು ಶ್ರುತಿ ಮಾಡ್ಪೇರ ಗೊತ್ತುಬೋಡು ಪದ್ರಾಯರಲ್ಲಿ ಆ ಏತು ನಲಿತಿದೆ ಪೂರ ಇಕ್ಲ ಎಂಬ್ಯಾಗ ಹುಸಾರಿ ಉಂಡೋ ಹುಸಾರಿ ಎಂಬೆ ತಯಾರಬೋಡು ಈತ ಮಾತದಲ್ಲ ಹಿಮ್ಮೇಳದಕ್ಕೆ ಒಂದು ನೆಗ್ಲೆಕ್ಟ್ ಒಂದು ಗೊತ್ತಿದೆ ಒಂಜಿ ಬೇಜಾರು ಏನಿಲ್ಲ ಅಂಚಾನೆ ಏನಿಕ್ಕಿಲ್ಲ ಅಂಚ ಪೂರ ಅದು ಬೊಡ್ಚಿಂದ ಬಂದದ್ದು ಏನು ವಿಶ್ರಾಂತಿ ಇತ್ತೆ 2 ವರ್ಷ 2013 ಇಸವಿಡು ಆತನಗ ಸಸೀತ್ಲು ಮೇಳದ ಯಜಮಾನರ ಮುಖಾಂತರ ಮ್ಯಾನೇಜರ್ ಪೂರ ಬರ್ತದೆ ನನ್ನ ಪಾತಿರಿ ಬಂತು ಜಿಲ್ಲೆ ಬಂಡೆ 10 ಎಂಚಂದ ಸಂಬಳ ಮಾತಂಜ ಕೊಕ್ಕ ಅಂಚಂದ ಅದ ಅವು ಮೇನ್ ಅದು ಇನಿ ಮುಟ್ಟದಂಗ್ಲ ಹೇರ್ನಕ್ ಆಂಡ ಅಂಚ ಆದ ಪಾತಿರ್ದು ಸಸೀತ್ಲು ಮೇಳದ 13 ಇಸವಿಡು ಸೇರೋಂಡೆ ಆನಂದ ಪಟ್ರ ಎಲ್ಲ ಕಂಡು ಅಂದ್ರೆ ರಜೆಂಗ್ಲ ಒಟ್ಟಿಗೆ ಎತ್ತನೆ ಇರ್ತಾರೆ ಆಯ್ನ ಒಂದು ಪುದರ ಸೇರ್ಸವ ಪೋಡು ಹೋದು ಕೊರೋನಾ 19 ಇಸವಿ ಮುಟ್ಟ ಸಸೀತ್ಲು ಮೇಳ ಇತ್ತೆ ಐದು ಬೊಕ್ಕ ಇಂದು ಕಟೀಲು ಮೇಳದ ಸದ್ಯ ಕಟೀಲು ಮೇಳ ಅಂಚಂದ ಮಂಗಳದೇವಿ ಅಂತ ಏನಿಡಿದ್ರೆ ಎಡನೀರು ಮೇಳ 2 ವರ್ಷ ತಿರುಗಾಟ ಬಂತೆ ಕರ್ನಾಟಕ ಮೇಳ 1 ವರ್ಷ ತಿರುಗಾಟ ಬಂತದೆ ಅವು ಪೂರ ಆಯ್ ನಡೆದಕ್ಕೂ ಸಸೀತ್ಲು ಮೇಳ ಗೊತ್ತೇನೆ ವಿಶ್ರಾಂತ ಜೀವನ 2 ವರ್ಷ ಕಡೆ ಇಲ್ಲ ಇತ್ತೆ ಸಸೀತ್ಲು ಮೇಳ ಬತ್ತೆ ನಡೆದಕ್ಕೆ ಅವು ಅಂತದ್ದು ಎಂದು ಕಟೀಲು ಮೇಳಕ್ಕೂ 4 ವರ್ಷ ಆಗಿದೆ ಬರ್ಪಿನ ತಿರುಗಾಟ 5ನೇ ವರ್ಷ ಅಂಚೆ ತಿರುಗಾಟ ಆಗಿದೆ ಇಟ್ಲ ಒಂಜಿ ನಂಕ್ ಬಾರಿ ಸಂತೋಷದ ವಿಚಾರ ಎಂಚಿನ ಪಂಡ ಇತ್ತೆ ಯಕ್ಷಗಾನದ ಪಿತಾಮಹ ಪಾತಿ ಸುಬ್ಬಣ್ಣ ಮಾತಾಡಲ್ಲ ಗೊತ್ತಿತ್ತು ಚರಿತ್ರೆದಿಂದ ಅವು ನಮ್ಮ ಈ ಕುಂಬಳದಾರು ನಮ್ಮ ಈ ಕುಂಬಳ ಸೀಮೆಡು ಮನ್ಪುಣವ ಈಗ ಬಾರಿ ಒಂಜಿ ಹೆಮ್ಮೆ ಇತ್ತೆ ಮಸ್ತ್ ಜನ ಕಲಾವಿದರು ನಕ್ಲು ಉಳಿಯರು ಅವು ಈ ಒಂಜಿ ಕುಂಬಳ ಸೀಮೆ ಇತ್ತನೋ ಅವು ನಂಕ್ ಮಲ್ಲ ಒಂಜಿ ಪೆರ್ಮೆಂದಿ ಮನಡಿ ಪೆರ್ಮೆಂದಿ ಪನ್ನೋಡು ಇದಾಗಿ ಗೊತ್ತಿಲ್ಲ ಇತ್ತೆ ಯಕ್ಷಗಾನ ಏತು ಪಿದ ಇದೆ ಕಮ್ಮಿ ಇಂಚಿ ತುಲೆ ಇಂಚಿ ಬಾರಿ ಕಡಿಮೆ ನಡ್ಕೊಂಡು ಆಂಡ ಇಂದನ ಪೂರ ಮೂಲ ಮುಲ್ಪ ಕೂಡ್ಲು ಮೇಲ ಪುರಾತನ ಭಾರತೀಯ ಸುಬ್ಬರು ಮುಲ್ಪಾಡ್ದಾರು ಶಿವನಿ ಗೋಪಾಲ ಕೃಷ್ಣ ಭಟ್ರು ಪೆರ್ಲ ಕೃಷ್ಣ ಭಟ್ರು ಮಲ್ಲ ಕಲಾವಿದರು ಪೂರ ಇತ್ತನೆ ಮುಲ್ಪಾಡ್ದೇ ಯಕ್ಷಗಾನ ತೆಕ್ಕುತ್ತಿತ್ತದ ಪಿದಾಡ್ನೆಂದು ಪನ್ನೋಡು ನಮ್ಮ ಬೊಕ್ಕ ಏನು ಕರ್ನಾಟಕ ಬಾರಿ ಜಾಸ್ತಿ ಆತ ತುಂಬಿದ ಕರ್ನಾಟಕನೇ ಕೊಂಚಿ ಪುರಾತನ ಒಂದು ಚರಿತ್ರೆ ಇತ್ತಿನ ಕ್ರಿತಶಕ 1210 ಇಸವಿಡೆ ಈ ಒಂಜಿ ಯಕ್ಷಗಾನದ ಕೃತಿ ಅಂದು ಉಂಟು ಈರಂಚ ಅದು ರಡ್ಡು ಮೇಲಡ್ಲ ತುಳು ಕನ್ನಡ ರಡ್ಡು ಮೇಲಡ್ಲ ತುಳು ಬೆಂಟೆ ಅಂಡ ತುಳು ಮೇಳ ಅಂದ್ ಮಂಡ ಡೇರೆ ಮೇಳಗೆ ಸೇರ್ನೇನೆ ಟೆಂಟ್ ಮೇಳ ಅಂತ ಮಾಡ್ತಾರದ ಅವು ನನ್ನ ಜೋಕ್ಲಿಗೆ ಫೋಟೋ ತೋಡಿ ಅವ್ರದ್ರಿ ನನ್ನ ಇಚ್ಚದ ರಡ್ಡು ಮೇಳ ಉಂಡು ತೆರಳುಡ್ಲ ಸಾಲುಗ್ರಾಮ ಅವು ಇಂಚಿ ಬರ್ಪೂಜಿ ಜಾಸ್ತಿ ಇಂಚಿಗೆ ಅಂಡ ತುಳು ಮೇಳದ ನಿಜವಾದ ಅನುಭವ ಭಾರಿ ಅನುಭವ ಪಂಡಲ್ಪ ಪಂಪೆರತ್ತ ಜೀವಂತ ಜೀವಡೆ ಇಪ್ಪುನೆ ಆಂಡಲ ಸ್ಟೇಜ್ ಎಂಕ್ಲ ಇಪ್ಪುನಾತ್ ಕೊರ್ತು ಜೀವಂತ ಬೋರ್ಡು ಅವು ಸೆಟ್ಟಿಂಗ್ ತುಳು ಪ್ರಸಂಗ ಪಿಕ್ಚರ್ ತರಕ ಅವು ಸೆಟ್ಟಿಂಗ್ ಒಂಜಿ ಕಾರ್ ದೀಪುನ್ಲ
ದೆಪ್ಪುಂಡ್ಲ ಒಂಜಿ ತಿರುಗಿದು ತೂಪುಂಡ್ಲ ತೆಲಿಪುಂಡ್ಲ ಬೇಜಾರ ಸನ್ನಿವೇಶ ಎಂಚಿನವೇ ಪಡು ಐಕ್ ರೆಸ್ಪಾನ್ಸ್ ಮೇಳದಲ್ಲಿ ಬೋದು ಮಾತು ಜಾಗ್ರತೆ ಬೋದು ಅವು ಬೊಕ್ಕ ಇರ್ನ ತೆರೆಪಾಡ್ನ ಅವಡು ಲೈಟಿಂಗ್ ಪೂರ ನಿಜವಾದ ಭಾರಿ ಅನುಭವ, ಪೌರಾಣಿಕದ ಅನುಭವ ಅವು ಬೇರೆ. ಅಂಚಂದ ತುಲೆ ಆ ಕರ್ನಾಟಕ ಮೇಳದ ಅನುಭವ ಒಂಜಿ 2 ವರ್ಷ ತಿರುಗಾಟ ಮಾಡ್ತೇವೆ ಭಾರಿ ಪೊರ್ಲುದ ಎಡತಕ್ಕ ಎಡನೀರು ಮೇಳದ ಸ್ವಾಮಿನ ಒಂದು ಎಡನೀರು ಸ್ವಾಮಿನ ಎಂದಿನ ಮೇಳ ತುಳುತ ಪ್ರಸಂಗಗಳ ಕುರಿತ ಜಾಸ್ತಿ ಅದು ಕನ್ನಡ ಪೂಡುತ್ತ ಮಂಡ ಏನು ಪೌರಾಣಿಕ ಸರಿಯಾದ ಜತ್ತನೆ ಎಂದಿಟ್ಟಿ ಕಟೀಲ್ ಮೇಳವೇ ದಾಯನ ಮರಿಯಾಲೋಡು ದಿಕ್ಕಿನ ಪೌರಾಣಿಕಗಳು ಒಂದೇ ಅಭ್ಯಾಸ ಆದಿತ್ತಂದು ಅಂಚಂದು ತುಳು ಪ್ರಸಂಗಡ್ ಪಂಡತೆ ಅವ್ ಸೆಟ್ಟಿಂಗ್ ಅಂಚೆಂಚಂದ ಐಟು ಒಂಜಿ ಪುದರ್ಲ ಬೊಕ್ಕ ಆ ಸೆಟ್ಟಿಂಗ್ ಬಾರಿ ಪುಗರ್ವೇದು ಪೊರ್ಲ ಆಂಡ ಪೊರ್ಲು ಇತ್ತಂದು ಕಥೆಲ ಪೊರ್ಲು ಇತ್ತಂದು ಅಪಗ ಒಂಜಿ ಅಂದು ಇದು 2 ಭಾಷೆಯಲ್ಲಿ ಮಾತ್ರ ಕನ್ನಡ ತುಳು ಅದು ಇತ್ತ ಮಲ್ಪೇರೆ ಶುರು ಮಾಡ್ತಿದ್ದೀರಿ ತೆಲುಗು ಉಂಟು ಅಂದು ಹಿಂದಿದ ಮಲ್ತೇವೆ ಹಿಂದಿದ ಮಲ್ತದ ಇಡೀ ರಾಷ್ಟ್ರ ಪೋತಂದು ಗೊತ್ತಾಯ್ತು ಬೊಕ್ಕ ಇಂದು ಇಂಗ್ಲಿಷ್ ದಾಂಡ್ ಕರಿವಸ ಹಿಂದಿದೆ ಬರಿಪೇರು ಅವೇ ಶೈಲಿ ಶೈಲಿ ಅವು ಯಕ್ಷಗಾನದ ರಾಗ ಇಂದು ಪೂರ ತಾಳ ಪೂರ ಆ ಕನ್ನಡ ಇದ್ದನೇ ಹಿಂದಿದ ಮಲ್ಪೇರು ಅವಳ ಮಾತ್ರಗಳೆಲ್ಲ ಬರಿಪುನಕ್ಲು ನಿಕ್ಲ ನಂಚಿನಕ್ಲಿ ಬರಪಾರತ ಬೊಕ್ಕ ಎಂದು ನಂಜನ ಇಂಗ್ಲಿಷ್ ಇಟ್ಲ ಮಾಡ್ತೀರಿ ಕರಿವಸ ಉರ್ಲಾಡ ಒಂಜಿ ಪ್ರಯೋಗ ದುಂಬ್ಲ ಆತನಿಗೆ ಅಂಚ ಆಪುಡು ಮಾತಲ್ಲ ಬೊಕ್ಕ ಎಂಜಿನ ಯಕ್ಷಗಾನ ಅಂದು ಬಂಡ ಬಾರಿ ಮಲ್ಲ ಕಲೆ ಗಂಡು ಕಲೆ ಅಂದು ಬಂಡ ಐಕಿ ದಾಯನ ಬಂಡ ಇಂದಿಟ್ಟು ಟ್ರಯಲ್ ಇಜ್ಜಿ ಇರ್ನ ಎಂಚಿನಂದು ಪಂಡದ ಗುರಿ ಇರಜ್ಜಿ ಕತೆ ಗೊತ್ತು ಬೂಡಾಗಿ ಇತ್ತೆ ಕಟೀಲ ಮೇಲೋಡು ಪೂರ ಬಯ್ಯಾಣ ಇಷ್ಟು ಬೂರ್ನೆ ಪ್ರಸಂಗ ಇಂಚಿನ ವೇಷ ತಯಾರವರು ಡಯಲಾಗ್ ಈ ಹೂ ಪಾತಿರುವ ಏನಿಂದು ಪಾತಿರುವ ಎಂದು ಪಂಡ್ರಜ್ಜಿ ಎದುರೆದುರು ಬರೋಡವು ಐಕತ್ತ ಗಂಡು ಕಲೆ ಬಾಕಿ ಇಟ್ಟುಂಡು ಬಾಕಿ ಇಟ್ಟು ಬರೆದು ಬೈಹಾರ್ಟ್ ಮಾಡ್ಕೊಡು ಪೂರ ಮದ್ದಳೆ ಪೂರ ಅರ್ಥಗಾರಿಕೆ ನಾಟ್ಯ ಅಂಗ ಅಂಚ ಮರಿಯಲಡು ದಿಕ್ಕಿನ ಪೌರಾಣಿಕ ಪ್ರಸಂಗ ಹೈಯೆಸ್ಟ್ ದಿಕ್ಕೊಂದಿತ್ತನ ಪಗ ಏಪತ್ತೊಂಡ್ಲ ಏನ್ಲ ಆನಂದ ಪಡ್ರ ಶ್ರೀಧರ ಪಡ್ರ ಉಳ್ಳ ಪ್ರತಿ ದಿಕ್ಕಲ್ಲ ಕಾಲ ಎಂದು ಅತ್ತ ಇಲ್ಲಿ ಪ್ರಾಯಂಕ್ಲಿನ ಅಪ್ಪ ಐಟ್ಟು ಅಭ್ಯಾಸ ಆಯ್ನದಗ ಬೊಕ್ಕ ಏನು ಕಟೀಲ ಮೇಳ ಸೇರ್ನಾಗ ಇಂಕೊಂಜಿ ಪೋಟಿಗೆ ಇತ್ತಂಡು ಉಳ್ಳ ಅಳುಕು ಇತ್ತಂಡು ಹೊಸ ಪ್ರಸಂಗ ಬರ್ಕೊಂಡು ಕ್ರಮ ಉಂಡು ಅಂಚೆಂಚಂದಕ್ಕೆ ಆಂಡ ಎಂಕ್ ಅವಳುಲಾ ಬಾರಿ ನೀಡ್ತೆ ಒಂಜಿ ದೇವರು ಅಪ್ಪೆ ಎಂಕೊಂಜಿ ಅನುಗ್ರಹ ಮಾಡ್ತಾರೆ ದಾಯನಂಡ ಎನ್ನ ಆತ್ಮೀಯರು ಏನು ಬಾರಿ ಫ್ರೆಂಡ್ಶಿಪ್ ಇಟ್ಟಿದ್ದೆ ಮಂಗಳಾದೇವಿ ಮೇಳದ ಅದು ಪ್ರಸಂಗ ಕೊರದಿತ್ತೇವೆ ಹಿಟ್ಟು ಪ್ರಸಂಗಗಳು ಕೊರದಿತ್ತೇವೆ ಅಂಡಾಲ ದೇವಿ ಪ್ರಸಾದ ಶೆಟ್ಟಿ ಇದೆ ಆರಲ್ಪದ ಮೇನ್ ಭಾಗವತರು ಏನು ಪೋಯಿನ ಕಟೀಲ್ ಮೇಳದ ಒಂಜಿನ ಸೆಟ್ಟಿಗೆ ಪೋಯಿನಾಯ ಅಪ್ಪಾಗ ಅದು ಮೇನ್ ಭಾಗವತರು ಎಂಕ ಆರ್ನವೇ ಒತ್ತಾ ಇತ್ತನು ಬರುಡು ಈರೊಂಜಿ ಕಟೀಲ ಮೇಳ ಬರುಡು ಪಣ್ಪಣಂದಿತ್ತನು ಅವು ಎಂಕ್ಲಿಗೆ ಒಂಜಿ ತಿಕ್ಕದು ಅಪ್ಪೆ ನಾನು ಗಾಡು ಒಕ್ಕ ಆರಡಕ್ಕೆ ಏನೊಂದಿತ್ತೆ ಕ್ರಮ ಬರ ಇಂಚನ ಆರು ಕಂಪ್ಲೀಟ್ ಕ್ರಮ ಗೊತ್ತುಂಡು ಆರು ಪೂರ ಇಂಚನೆ ಅಂತ ಪಂಡ್ಪೇರು ಅವು ಒಂಜಿ ಭಾಗ್ಯ ಎಂಕ್ಲ ಅಂಚ ಫ್ರೆಂಡ್ಶಿಪ್ ದುಂಬಿತ್ತನತ ಅಂಚ ಮೂರು ಎಂಕ್ಲ ಬಾರಿ ಆದ್ಮೇಲೆ ಅಂಚ ಪೌರಾಣಿಕದ ನಡೆ ಸಾಧಾರಣ ಪೂರ ಅಂದತ್ತು ಇತ್ತೆ ಈ ಯಕ್ಷಗಾನ ಕ್ಷೇತ್ರಗಳು ಇತ್ತೆ ಮಸ್ತ್ ವರ್ಷ ಈ ಸಂತೃಪ್ತಿ ಪಂಡದ ಐಟ್ ಉಂಡತ ನೂದಿಟ್ಟು ನೂದು ಸಂತೃಪ್ತಿ ದಯನಂದ ಮಾತಾ ಕೊಡ್ತೀನಿ ಏನಿತ್ತು ಯಕ್ಷಗಾನ ಸೇರ್ ನಡೆದ ಇಂಟ್ಲಿಗೆ ಅಪ್ಪ ಮಲ್ತ ದಿನ ದಾಲ ಮಲ್ಲ ದಾಲಜ್ಜಿ ಇಂಕ ಸುಮಾರು ಜನ ಜೋಪುಲ್ಲ ಉಲ್ಲ ಆಜಿ 7 ಜನ ಉಲ್ಲ ಅಪ್ಪ ಇಂಕ್ಲ ಏನ್ ಸ್ವಂತ ಆದ್ರೆ ಇತ್ತೆ ಪೆರ್ಲ ಮುಟ್ಟ ಬಜೆ ಕೂಡ್ಲು ಮಾಡ್ಕೊಳಲ್ಪ ಏನಂಜಿ 10 ಸೆನ್ಸ್ ಜಾಗ ಇತ್ತು ತಲ್ಪ ಉಳ್ಳೆ ಅವು ಯಕ್ಷಗಾನ ಬೆಂದದು ಬೊಕ್ಕ ಇಂಕ ದಾಲ ಕಮ್ಮಿ ಮಾಡ್ತಿಜಿ ಇಂಕ ಅನುಭವ ಪುನಃ ಪೂರ ಅನುಭವ ಮಾಡ್ತದೆ ಐಟ್ ಅಂಚಂದ ತೂಲೆ ಏನು ಯಕ್ಷಗಾನ ಇತ್ತದತ್ತ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಖ್ಯಾತ ಭಾಗವತರು ಇಂಕ್ಲಿನ ಕಲಾವಿದರ ಪಾಲಿಗೆ ಕಾಮಧೇನು ಒಂದು ಪನ್ಪುನಾರೆ ಪಟ್ಲ ಸತೀಶ್ ಶೆಟ್ಟಿ ಎಂಕ್ ಒಂಜಿ ಇಲ್ಲಿನ ಏನು ಮಾಡ್ತಿರತ್ತ ಕೊರಿಯದು ಕರ್ನಾವರ್ಸ ಇಲ್ಲ ಫೌಂಡೇಶನ್ ಕೊಡು ಒಂಜಿ ಇಲ್ಲು ಕೊಡ್ತಿರಾರು ಇದು ಕರ್ನಾವರ್ಸ ಒಕ್ಕೆಲಾಂಡ್ ಐಟ್ ಒಂಜಿ ಅಕ್ಲನ ಈತಂದು ಕೊಡ್ತೇರು ಒಂಜಿ 5 ಲಕ್ಷ ಆರು ಕೊಡ್ತೇರು ಬಾಕಿದ ಇಂಕ್ಲೆಲ್ಲ ಬಂಗ ಅಕ್ಕೆಲ್ಲ ಬಂಗ ಬರ್ತದ ಕಾಸು ಬೇಕು 5 ಇಂಕ್ಲೆ ಎಲ್ಲಿ ವಿಷಯ ಇರ್ತದ
ಏನು ಲಕ್ಷಣ ತಾಬಿಡುದಣ್ಣ ಅಪ್ಪ ಹೆಂಗ್ ಕ್ಲಿಪ್ ಇದಾಡ್ಬದ ಅಪ್ಪೊರ್ಲೊಡೆ ಒಂಜಿ ಇಲ್ಲ ಅದನ್ನ ಆರು ಬರ್ತದೆ ಐನ ಒಂಜಿ ಉದ್ಘಾಟನೆದಲ್ಲ ಆರು ಬರ್ತದೆ ಮಾತ ಇಂದು ಮಾಡ್ತಿದ್ರು ಅವು ಯಕ್ಷಗಾನ ಬೇಕ್ತದತ್ತ ಬೊಕ್ಕ ಯಕ್ಷಗಾನ ದೂರ ದೂರ ಪೋಯ ಏನೇ ಬೊಂಬಾಯಿಗೆ ಕೊಂಡಲ್ಲ ಯಾನ್ ಏರುಂದು ಗೊತ್ತುಂಡ್ರು ಅಲ್ಪಲ ಸೋಪೆರಜಿ ಬೆಂಗಳೂರು ಆವಡು ಮೈಸೂರು ಮೂಲೆ ಕುಡ್ಲ ಏರಿಯಂದು ಕಾಸರಗೋಡು ತಾಲೂಕು ಇಡೀ ಏನು ತಿರುವನಂತಪುರ ಮಟ್ಟಲ್ಲ ಹೋದೆ ಕಲೋತ್ಸವದ ಯಕ್ಷಗಾನ ಹೋಗಿದ್ದೇನೆ ಮಾತಾಡಿಗಳು ಹೋದೆ ಶಾಲೆದಕ್ಕೆ ಇಂಚಿ ಇಂಚಿ ಪೂರ ಉಂಡತ ಇಂದು ಪೂರ ಯಕ್ಷಗಾನ ಕುಟುಂಬದ ಬಗ್ಗೆ ಕುಟುಂಬದ ಬಗ್ಗೆ ಅಂತ ಬಂಡ ಮತ್ತೆ ಅಪ್ಪ ತೀರ್ಬೋತೇವೆ ಅಮ್ಮ ಉಳ್ಳೇರು ಬೊಕ್ಕ ಇಂಕ್ಲ 5 ಜನ ಮೂಡುಳ್ಳ ಇಂಕೊಂಜಿ ಅಕ್ಕ ಒರ್ತಿ ಅಕ್ಕ ಆಳು ಬ್ಯಾಂಗ್ಳೂರು ಉಳ್ಳ ಬೊಕ್ಕ ರೆಡ್ಡಿಯನ ಕೆಲಸ ಉಳ್ಳೇರು ഒരു ರೈಲ್ವೆ ഒരു ಮಿಲಿಟರಿ ಮತ್ತು ಬಾಕಿದ ಕೂಲಿ ಅಂಚೆ ಅಂಚಂದು ಮಾಡ್ತಂದು 2007 ಏಪ್ರಿಲ್ 29 ಮದಿಮೆ ಎನ್ನ ಅಂಚ ಅಲ್ಲಪುದರ ಕುಸುಮ ಅಂದು ಆಳು ಎತ್ತ ಟೀಚಿಂಗ್ ಮಾಡ್ತಂದುಲ್ಲ ಅಂಚ ಒರಿ ಮಗ್ಗಿ ಅಂತೆ ಅದ್ವೈತಂದು ಅಂದ್ರೆ ಯಕ್ಷಗಾನ ಇಂಟ್ರೆಸ್ಟ್ ಉಂಟು ಏನು ಬುಕ್ ಒರಿಯ ಕಲ್ಪನಾಗ ಕಲ್ಪರಂದ ಕ್ಲಾಸ್ ಮಾಡ್ತಿದ್ವಿ ಒರಿ ಆತ್ಮೀಯ ಬರುತ್ತಿದ್ದೆ ಅಪ್ಪ ಪೂರ ಪಂಡದ ಕೊರ್ನಾಗ ಪೂರ ಇಂಬಿಯಾಗೆ ಬಾಯಿಪಾಠ ಪೂರ ಬರ್ಪುಂಡು ಏನ ಪಂಡಿನ ಕೈಲ ಮಗುಂಡು ಪೂರ ಉಂಡು ಮಾತ್ರ ಜೋಕ್ಲಾಟಿಗೆ ಅಂತ ಅಂಚಿನಾಗಿ ಇದ್ದು ಅಂಚಂದ ಎಂಕ್ಲನ ಇಲ್ಲಲ್ಲ ಮಾತಿರ್ಲ ವೇಷದಕ್ಕೆ 5 ಜನ ವೇಷ ಮಾಡ್ತಾನಕ್ಕೆ ಯಕ್ಷಗಾನ ಏನು ಮಾತ್ರ ಹಿಮ್ಮೆ ಹೇಳಕ್ಕೆ ಹೋಯ್ನೆ ಪೂರ ಯಕ್ಷಗಾನ ಗೊತ್ತಿತ್ತು ನಕ್ಲಿ ಯಕ್ಷಗಾನ ಬಂದಾಗ ತೆಂಕುತಿಟ್ಟು ಬಡಗುತಿಟ್ಟು ಎರಡು ನಮ್ಗೆ ಅಂದ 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 ಐಟಿ ಎಂಚಿನ ವ್ಯತ್ಯಾಸ ಎಂಚಿನ ವ್ಯತ್ಯಾಸ ಇದು ತೆಂಕುತಿಟ್ಟದ ನಮ್ಮ ಸಾಧಾರಣ ಉಡುಪಿಡದಿಂಚಿ ಕುಂದಾಪುರ ಸೈಡ್ ಕೊಂಡ ಬಡಗುತಿಟ್ಟದು ವ್ಯತ್ಯಾಸ ಅಂತ ಬಂಡ ಇದು ಕಿರೀಟ ವೇಷಭೂಷಣ ಅಂಟ್ಲ ವ್ಯತ್ಯಾಸ ಉಂಟು ಹಾಡುಗಾರಿಕೆ ತುಳಿ ಅಕ್ಲಿ ತಾಳ ಅವು ಎಂಜಿನ ಚಕ್ರತಾಳ ಎಲ್ಲಿಯ ಭಜನೆ ತಾಳ ಉಂಡದ ಅಂಚಿನ ಬೇತೆ ಆ ತಾಳನ ಬತ್ತು ಬೇರೆ ಇಂಕ ಪುದರ್ ಉಂಡದನ್ನ ಈಗ ಬೊಕ್ಕ ಎಂಕ್ಲಡ್ ಜಾಗಟೆ ಇಲ್ಲ ಎಂಕ್ಲೆಟ್ ಅವು ಬೊಕ್ಕ ಐತ ಮುಂಡಾಸ ಅಕ್ಲ ಒಂಜಿ ಬೇತೇನೆ ಬಡಗುದ ತೆಂಕುದ ಬೇತೆ ಐತನ ಮುಂಡಾಸ ಇತ್ತ ತೆಂಕುದ ಅಕ್ಲ ಒಂಜಿ ರೀತಿ ಬಡಗುದ ಇನ್ನೇ ಕಲ್ತೊಂದಿರಿ ಮುಲ್ಪ ಮುಂಡಾಸ ಕಟ್ಟುವಿರಿ ಬೊಕ್ಕ ಚೆಂಡೆ ಪುಗಿಲ್ಬಾರ್ದು ತೆಂಕುದ ಇಟ್ಟು ಮೂಳು ಅವಳ ವೇಷ ಎಂಟ್ರೆನ್ಸ್ ಆಪನಲ್ಪ ಪುಕ್ಕುನಲ್ಪ ಉಂತ್ಯಾರ ಬಡಗುಡು ಬಲ ಸೈಡ್ ಭಾಗವತನ ಬಲ ಸೈಡ್ ನಿರ್ಗಮನ ಮೂಲ ಅವನ ವೇಷ ಅಲ್ಪ ಕುಳ್ಳುದು ಚೆಂಡೆ ಅಕ್ಲನ ಚೆಂಡೆ ಎಂಕ್ಲ ಚೆಂಡೆ ಲೆಕ್ಕ ಹತ್ತು ಅವು ಅಕ್ಲನ ಪೂರ್ಲ ಅಂಚನ ಸರ್ತ ಅವು ಬೆತ್ತದ ಊರ್ಲಿಗೆಲ್ಲ ಚೇಂಜಸ್ ಅಂಚಿನ ಪೂರ ಸುಮಾರು ಚೇಂಜಸ್ ಉಂಟು ಕುಣಿತದ ಮಸ್ತ್ ಚೇಂಜಸ್ ಉಂಟು ಪಂಡ ಎಂಕ ಬಡದ ತಾತ ಮಲ್ಲ ಎಂಕ್ಲೆ ಟಚ್ ಇಜ್ಜತ ಅಂಡ್ ನಾಟ್ಯಡು ಅಕ್ಲನ ಮಾತ್ರ ತೆಂಕುಡುದಲ ನಿರ್ದಿಷ್ಟ ಉಂಟು ನಿಘಂಟು ಇಂಚಾಂಡ ಇಂಚಾಂದ ನಿಘಂಟು ಒಬ್ಬರು ಬಾರಿ ಪೂರ್ಲ ಅಕ್ಲನ ಅಂಚಂದ ಎಂಕ್ಲನ ಆಸ್ವಾದನ ಹೆಂಗೈತೆ ಎಂಕ್ಲನ ದೇವಿ ಮಹಾತ್ಮೆ ತೆಂಕು ತಕ್ಲ ದೇವಿ ಮಹಾತ್ಮೆ ಮಲ್ತನ ಪ್ರಸಂಗನ ಕಾರಣಗಳ ಬಡಗುದ ಇನ್ನು ಮಿತ್ತ ಬಾಟರ ಹೇಳ್ತಿದ್ದ ಅವ್ರು ತೆಂಕುದಕ್ಕೆ ಫಿಟ್ ಅಂದ್ರು ಅವು ಆತ ಪೂರ್ಲು ತೆಂಕುಡೆ ಅಂಚೆ ಹೊಂಡ ಎಂಕ ಆಯ್ತಾ ಇದೆ ಅಂಚ ಪಣ್ಣಗೆ ಒಂಜಿ ಎಂಕ ಮನಸ್ಸಿಗೆ ಬರ್ತನೆ ಎಂಚಿನ ಹೊಂಡ ನಮ್ಮ ಈ ತುಳುನಾಡದ ಒಂಜಿ ಎಂಚಿನ ಒಂಜಿ ಪ್ರಭಾವದ ಅದೀಪು ಅಂದು ಇದೇ ಈ ತುಳುನಾಡದ ತುಳು ಜನಕ್ಕೇನ ಒಂಜಿ ತುಳು ಪಾತ್ರದ ತುಳುತ್ತ ಐಕೊಂಜಿ ಎಫೆಕ್ಟ್ ಆದ್ರೆ ಆದಿಪ್ಪ ಅಂದ್ರೆ ಐ ತೆಂಕು ತಿಟ್ಟು ಅಂದಂದ ಆದಿಪ್ಪು ಎಫೆಕ್ಟ್ ಆದಿಪ್ಪು ಪಂಡ ಮುಲ್ಪದ ಈ ಪಂಪೆರದ ಆರಾಧನೆ ದೈವ ಆರಾಧನೆ ಇಂಚಿನ ಪೂರ ಉಂಡತ ಇದೇ ಈ ಯಕ್ಷಗಾನ ನಮ್ಗೆ ತೆಂಕುತಿಟ್ಟು ಅಂಡ ಅವು ಈ ತುಳುನಾಡ ಜಾಸ್ತಿ ಇಂದು ಪಂಡ ತೆಂಕುತಿಟ್ಟು ಸ್ಟಾರ್ಟ್ ಆಗಿ ನೋಡ್ಬಾರ್ದು ಕುಂಬಳೆ ಭಾರತ ಸುದ್ದಿರದ ಕುಂಬಳೆ ತುಳುನಾಡು ಅಪ್ಪ ಇದು ತುಳುನಾಡ ಚಂದ್ರಗಿರಿ ಇತ್ತೆ ಮಾತ್ರ ಕೇರಳ ಹೋಗಿನೆ ಕಾಸರಗೋಡು ಇತ್ತೆ ಕೇರಳ ಮಂಡಲ ಇಡೀ ಆಡಿ ಮುಟ್ಟಲ ಚಂದ್ರಗಿರಿ ಕಾಂಜಂಗಾಡು ಮುಟ್ಟಲ ಕಾಸರಗೋಡು ಈ ಒಂಜಿ ಹಿಡಿದು ಯಕ್ಷಗಾನ ಪೋತರೇನೆ ಇತ್ತೆಲ್ಲ ಉಂಡು ಜೀವಂತವಾದ ನನಲ ಉಂಡು ನನಲ ಒರಿಯುಲ ಇತ್ತೆಲ್ಲ ಉಂಡು ಇದು ದುಂಬುತ ತೂಲೆ ದುಂಬುತ ಕೆಲವು ಕಾಂಗ್ರೆಜಿ ಪುರ ತಿಕ್ಕೊಂಡು ನೋಟಿಸ್ ಎಂದು ದುಂಬುತ ಆಟದ ಪುರ ತಿಕ್ಕೊಂಡು ಐಟ್ಟು ತೂಲೆಗೆ ಇರು ಐಟ್ಟು ಇಪ್ಪುಣೇನೆ ಕಾಸರಗೋಡು ತಾಲೂಕದಲ್ಲಿ 80% ಕಾಸರಗೋಡು ತಾಲೂಕದ ಕಲಾವಿದೆ ಪಂಡ ಹೈಯೆಸ್ಟ್ ಪಣ್ಣಿರ್ತಾನೆ ಇತ್ತೆ ಈ ಮೊಬೈಲ್ ಕಾಳು ಪ್ರತಿ ಒಂಜಿ ಜೋಕ್ಲನ ಇಟ್ಲ ಮೊಬೈಲ್ ಈ ಮೊಬೈಲ್ದ ಕಾಳು ಇತ್ತೆ ಯಕ್ಷಗಾನ ಕಲ್ಪೋಡು ಅಂಚದಾಯ್ತಾಳ ಈರನ ಈ ಯುವ ಜನಾಂಗವು ನನದ ಜೋಕ್ಲೆಗೆ ಈರ್ ಪಂಪನ ಕಿರಿಬಾತೆರದಾಯ್ತ ಅವೇ ಎಂಚಿನ ಗೊತ್ತದ ಈ ಮೊಬೈಲ್ನ ಕಮ್ಮಿ ಮಾಡ್ಕೊಡು ಮೊಬೈಲ್ ಯೂಸ್ ಮಾಡ್ಕೊಂಡು ಬಾರಿ ಹಾಡು ಇತ್ತೆ ಎರಡೆಲ್ಲ ತೂಲೆ ಒಂಜಿ ಮೋನೆ ತೂದು ಪಾತೆ ರುಚಿರು
ಏತ್ ಸಂಸ್ಕಾರನೇ ಸಂಸ್ಕಾರನೇ ಇಜ್ಜಿ ಈ ಆಟದಲ್ಪಲ್ಲ ಇಂಕ್ಲು ಒಂಜಿ ಪಾತ್ರ ಒಂಜಿ ನಮಸ್ಕಾರ ಮಾಡ್ಪೇರ ಹಿಡ್ದಕ್ಕೆ ಹೋಗಿ ಮೊಬೈಲ್ ಕಣ್ಣು ಹೊರ ತುಯರ ಮಾತ್ರ ನಮಸ್ಕಾರ ಮೋನೆ ತುಳು ನಮಸ್ಕಾರ ಬರುದು 24 ಹಿಂದೆಟ್ಟಿ ರಾತ್ರಿಲ ಜಿಪ್ಪೆರು ಜೈಂದಿದು ಇನ್ನೊಂದೆ ಕಮ್ಮಿ ಮಾಡ್ತದೆ ಯಕ್ಷಗಾನ ಸೇರ್ಲೆ ಆಯ್ನಾತ್ ಯಕ್ಷಗಾನ ಸೇರ್ಲೆ ದಾಯಿನ ಯಾನ್ ಯಕ್ಷಗಾನ ಇತ್ತು ಏನ್ ಯಕ್ಷಗಾನ ಸೇರ್ಲೆ ಅಂತ ಮಾಡೋದು ಆ ಕಲೆಲ ಭರತನಾಟ್ಯ ಉಂಡು ತಬಲಾನ ಮೃದಂಗ ಸಂಗೀತ ಒವ್ವಾಂಡ್ಲ ಒಂಜಿ ಸೈಡ್ ಇಪ್ಪಡು ಹಾಡುಗಾರಿಕೆ ಒವ್ವಾಂಡ್ಲ ಒಂಜಿ ಸೈಡ್ ಜತ್ನಾರ ಮಣಿಪ್ಪಡು ಅವು ಆಯನ ಮುಂದಕ್ಕೆ ಗಡ್ಡೆ ಹಾಕೊಂಡು ಸಂಸ್ಕಾರಗ ತಿಕ್ಕೊಂಡು ಯಕ್ಷಗಾನ ಕಲ್ಪದ ಎಟ್ಟೆ ಕಲ್ಪಲೆ ಸೇರ್ಸಾಲೆ ಸಂಸ್ಕೃತಿಲ ಒರಿಪುಂಡು ಸಂಸ್ಕಾರ ತಿಕ್ಕೊಂಡು ಇಪ್ಪಡು ಐತೆ ಇಂಗ್ಲಿಷ್ ಮೀಡಿಯಂ ವಿದ್ಯಾರ್ಥಿ ಬಲ್ಲಿ ಮಿತ್ತ ಬಲ್ಲಿ ಅಂಡ್ ಐನ ಇಂದು ಕೊರೋನಾ ಕೂಡಲೇ ಅಗ್ಲು ಸರಿ ಆಪೇರು ಅದನ್ನ ತುಲೆ ಬದಲೇರ್ ಲೆಕ್ಕ ಅಟ್ರ ಸಿಕ್ಕಿಲ್ಲ ಒಂದು ಇತ್ತೆ ಪನಿಯರ್ ಒಂಜಿ ಸರಿ ಕಟ್ಟ ಜನಕ್ಲೊಂದು ಇಜ್ಜಿದ್ದು ಗಟ್ಟಿ ದುಂಬು ಎಂಕ್ಲಿ ಕೂಡ ಗಟ್ಟಿ ಒಂಜಿತ್ತೀರು ಪನಿಯರ್ ಆವೇಶ ಕಿಂಚನೆ ಬಿಟ್ಟುನೆ ಹಿಂದೆ ಕಿಂಚನೆ ಬಿಟ್ಟುನೆ ಹಿಂದೆ ಎಂಕ್ ತಿಕ್ಕನ ತುಳೆ ಪದ್ಮನಾಭ ಉಪಾಧ್ಯಾಯರು ಕಾಸರಗೋಡು ವೆಂಕಟರಮಣ ಎಂದು ಆ ರೀತಿಯರು ಪಿರ ಲಕ್ಷ್ಮೀ ಸಮ್ಮಣ್ಣಯರು ಎಡ್ಡೇಳು ತಿದ್ದಿದ್ದೀರು ಲಕ್ಷ್ಮೀ ಸಮ್ಮಣ್ಣಯರು ತೇಲಂತ ಮಂಜರು ಸುಬ್ರಹ್ಮಣ್ಯ ಭಟ್ರು ಇಂಚಿನಕ್ಲು ನಾವು ಭಾರಿ ಒಡನಾಟೋಡು ಎಂಕ್ಲು ಇತ್ತೆ ಒಂಜಿ ತಯಾರಾತಂದು ಪನಿಯರ ಹೆಮ್ಮೆ ತಯಾರಾತಾರಂದು ಬೊಗ್ಗೊರಿ ಬನೋಡತ್ತೆ ಒಂಜಿ ಹೆಮ್ಮೆ ಇತ್ತೆ ಬಾಕಿ ತಕ್ಲೆ ಅಂಚತ್ತು ಇತ್ತೆ ಕಿರೀಟ ವೇಷ ಗುಂಜಿನಾಡೆ ಉಂಡು ಬಣ್ಣ ಗುಂಜಿನಾಡೆ ಪುಂಡು ವೇಷ ಗುಂಜಿನಾಡೆ ಎಂದು ಉಂಡು ಬಾರಸವನ ಇಂದು ಪುಂಡು ವೇಷದ ನಾಡಿನ ಕಿರೀಟ ವೇಷ ಬೊಟ್ಟಿನ ಐನ ಭಾರಿ ಬೊಟ್ಟದೆಂದು ಪಂಪಣಕ್ಲು ಉಳ್ಳೇರು ಅಂತ ತಪ್ಪು ಅವು ಭಾರಿ ಬೇನೆ ಹಾಕೊಂಡು ಗೊತ್ತಿತ್ತು ನಕ್ಲಿಗೆ ಇದು ಡಬಲ್ ಬಾರಸವನಕ್ಲು ಉಳ್ಳೇರು ಕಿರೀಟ ವೇಷ ತಪ್ಪು ಕಿರೀಟ ವೇಷದ ಕ್ರಮಕ್ಕೆ ಕೊಟ್ಟು ಡಬಲ್ ಬಟ್ಟಿರ ಪುಂಡು ವೇಷ ಉಂಡತ್ತ ಅಪ್ಪ ಪುಂಡು ವೇಷಕ್ಕೆ ಹೋಗ್ಬಿಟ್ಟು ಬೇರೆ ಮಕ್ಕಳು ಅಂಚೆ ಐನ ಆ ನಾಡೆ ಎಂದೇನ ಪೂರ ಇತ್ತೆ ಏರ್ಲ ಇಜ್ಜಿ ಐನ ಪಣ್ಯರ ಯಕ್ಷಗಾನದ ಉಲಾಯಿಲ ಒಂಜಿ ಸಂಸ್ಕಾರ ಉಂಡಪ್ಪ ಸುಮಾರು ಉಂಡು ಅವು ಇತ್ತೆ ಎಂಕ್ಲ ಈತಂದು ಎಂಕ್ಲ ಒಂಜಿ ಗೊತ್ತಿತ್ತು ನಾವು ನನ್ನೆಲ್ಲ ಕಲ್ಪಿರ ಉಂಡು ನಿರಂತರ ಕಲ್ಪೆರ ಇಂದು ಪೂರ ಹಿಂದಿನ ಮಾತ ಸರಿ ಮಾಡ್ತದ ಪೂಲ್ ಎಂದು ಬಂದ್ಪುಣ ಕೇಳಿನ ಕಿಡ ಏನ್ ಪಂಪೆ ಎಂಕ್ ಗೊತ್ತಿತ್ತು ನಾನು ಏನ್ ಮಲ್ಲ ಗೊತ್ತಿತ್ತನ ಎಂದದ್ದು ಐಕೆ ಎಂಚ ಬೊಟ್ಟುಳಿ ಹಿಂದೆ ಕೆಂಚ ಬೊಟ್ಟುಳಿಂದ ಬಂಡೆ ಏನ್ ಪಂಪೆ ಈ ಹಿರಿಯ ಕಲಾವಿದರನ್ನು ಗುರುತಿಸುವಂಚಿನ ಬೇರೆ ಆತಂಡು ಆಂಡದು 27 ವರ್ಷ ಆಂಡು ಸರ್ವಿಸ್ ಬರಪುನ 28 ಅಂಡ ಗುರುತಿಸತೀರು ಸಸಿತ್ಲು ಮೇಳೋಡು ಗುರುತಿಸತೀರು ಸನ್ಮಾನ ಮಾಡ್ತೀರಿ ಅಲ್ಪ ನಡಾವಳಿಯಿಂದ ಬಂದ್ಪಣ ಒಂಜಿ ವರ್ಷ ಪ್ರತಿ ಹಾಕೊಂಡು ಅಪ್ಪಗ ಒಂಜಿ ಗುರುತಿಸತೀರು ಬೊಕ್ಕ ಎಂಕ್ ಫಸ್ಟ್ ತುಂಬ ಫಸ್ಟ್ ಇಡಿಯಡ್ಕಡ್ ಒಂಜಿ ನಮ್ಮ MR ಮಣಿಯಿಂದ ಬಂದ್ಪಣಾರು ಪೆರ್ಲ ಇಡಿಯಡ್ಕಡ್ ಎಂಕ್ ಸನ್ಮಾನ ಮಾಡ್ತೀರಿ ಐತೆ ಬೊಕ್ಕ ಅವಳು ಪ್ರತಿ ಪುರಸ್ಕಾರ ಬಂದ್ಪಣ ಅಂಚ ಉಂಟು ಗುರುತಿಸತೀರು ಬೊಕ್ಕ ಸ್ವರ್ಗಶಾಲೆ ಏನು ಕಲ್ತನ ಸ್ವರ್ಗಶಾಲೆ 7ನೇ ಮುಟ್ಟ 7ನೇ ಮುಟ್ಟ ಇನ್ನ ಮದಪ್ಪೇರು ಜೈನ್ ಒಂಜಿ ಪಂಕ್ತಿ ಜೈನ್ ವಿಷಯ ಸ್ವರ್ಗಶಾಲೆಯನ್ನು ನಾವು ಮೇಲೆ ಅಲ್ಪ ಎಡ್ಡೆ ಸಪೋರ್ಟ್ ಎಡ್ಡೆ ಶಾಲೆ ಅಪಗ ಏನು ಅಲ್ಪ 7ನೇ ಮುಟ್ಟ ಮಾಡ್ತದೆ SLC ಪೆರ್ಲಾಡ್ ಅಪ್ಪ ಸ್ವರ್ಗಶಾಲೆ ಇಲ್ಲ ಅಪ್ಪ KY ಸುಬ್ರಹ್ಮಣ್ಯ ಮಾಸ್ಟರ್ ಇದ್ದೀರಿ ಹೆಡ್ ಮಾಸ್ಟರ್ ಆರು ಇಂಗ್ಲಿ ಮಾಸ್ಟರ್ ಇನ್ನಿಲ್ಲ ತುಣ ಕೊಡಿಗೆ ಅಪ್ಪನ ಪೆಟ್ಟು ಹೋಗಿತ್ತೀರ ಅಂಚ ಕಲ್ಪ ಹೊಂದಿದ್ದೀರಿ ಆರು ವಾರ್ಷಿಕೋತ್ಸವ ಒಂಜಿ ಸನ್ಮಾನ ಮಾಡ್ತಿದ್ದೀರಿ ಅಂಚ ಒಂಜಿ 4 ಸನ್ಮಾನ ಆಗ್ತದೆ ಸಂಘ ಸಂಸ್ಥೆ ನಾನು ಹಾಕೊಂಡತ್ತ ಶ್ರೀಧರಣ್ಣ ಇದು ಗೊತ್ತು ಎಂಕಲೊಟ್ಟಿಗೆ ಈಗಿನ ಯಕ್ಷಗಾನದ ಜೀವನಾನುಭವಗಳೇನು ಈಗಿನ ವೃತ್ತಿ ಅದು ಪ್ರವೃತ್ತಿ ಅದಕ್ಕೂ അതിന ಪ್ರತಿಯೊಂದು ವಿಷಯಗಳು ಇರಗಿ ತೆರಿನ ಮಟ್ಟಿಗೆ ಎಂಕಿ ತೆರಿನ ಮಟ್ಟಿಗೆ ಅನ್ಕೆ ಎಂಜಿನ ತಪ್ಪಿತ್ತನಲ್ಲ അതിന് ಮಾಪು ಮಂತೊಂದಕ್ಕೆ ಏನೊಂದು ಈಗಿನ ಅಭಿಪ್ರಾಯ ಪಂಡ ಇಂಕ್ಲ ಭಾರಿ ಸಂತೋಷ ಆಗಿದೆ ದಯನೊಂದು ಈತ ನಡಿಗೆಲ್ಲ ಬತ್ತಿದ್ದೀರಿ ಸಂದರ್ಶನಕ್ಕೆ ಈರೊಂಜಿ ಬರ್ತಾರತ್ತ ಒಂಜಿ ಐಟು ಕಾರಣ ಎಲ್ಲ ಉಂಡು ಅಂಡ ಏನು ಏನೇ ಮುಟ್ಟ ಪಂಡ ದಿಪ್ಪಂದಿದ್ದ ಅಪ್ಪ ಈರೇ ಎತ್ತೋ ಸರ್ತಿ ಪಂಡದೆ ಅವರ ಸಂದರ್ಶನ ಬುಡ್ಚಿ ಇಂಕ ಭಾರಿ ಖುಷಿ ಆಂಡೆ ಈರ್ಲಂಚನೆ ಒಂಜಿ ಕವಯಿತ್ರಿ ಕವಿತೆ ಬರೆಪಾರು ಸುಮಾರು ಕಡೆ ಸನ್ಮಾನ ಆಂಡೆ ಅವಳು ಈರ್ನೆಲ್ಲ ಮಲ್ಪೊಡಿಯಾರ ಅಂಜನೆ ಯಕ್ಷಗಾನಕ್ಕೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಜೋಕ್ಲಿನ ಪೂರ ಕಡ್ಕೊಡ್ಲಿ ಬೊಕ್ಕ ಇಟ್ಟು ಸಂಸ್ಕಾರ ಉಂಡು ಆತಿಗೆ ಪಡೋದು ಇನ್ನೇ ಜೀವನ ಮಾಡ್ಕೊಂಡು ಕೊಡ್ತೀವಿ ಮತ್ತೆ ಬೇಲೆಲ್ಲ ಬತ್ಕೊಂಡ್ಲಿ ಯಕ್ಷಗಾನ ಮಾತಲ ಕೊರ್ಕೊಂಡು ಮಾತ ಎಲ್ಲ ಎಂಕ ಕೊರ್ತರು ಮಾತಲ ಕೊರ್ತರು ಆತಿ ಒಂಜಿ ಪನ್ನೆರ ಮಸ್ತ್ ಮಸ್ತ್ ಸೊಲ್ಮೇರು ಅಂಚ ನಿಶಸ್ ವ್ಲಾಗ್ಸ್ ಇಂದ ವ್ಲಾಗ್ಸ್ ಇಂದಿನ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಬರಿಗೆ ಬಂದು ನಮಸ್ತೆ ನಮಸ್ತೆ. ಸೊ ಫ್ರೆಂಡ್ಸ್, ಯಕ್ಷಗಾನ ಕಲಾವಿದ ಶ್ರೀಧರ ಪಡ್ರೆ ಅನ್ನ ಜೀವನಾನುಭವಗಳಿಂದ ವಿಡಿಯೋ ತೀರತ್ತ
ನಿಗ್ಲಿಗೆ ಇಷ್ಟ ಅನ್ನೋದೇನು ಅಂಜನೆ ಯಕ್ಷಗಾನ ಒರಿಪಾವನ ಬುಳೆಪಾವನ ಜವಾಬ್ದಾರಿ ನಮ್ಮ ಮಾತೇನಲ್ಲಿ ಉಂಡು. ಅಂಜನೆ ಈ ವಿಡಿಯೋನು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ನಿಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಜನೆ ನಾನೊಂಜಿ ಹೊಸ ಒಂಜಿ ವಿಡಿಯೋ ನಿಕ್ಲಾದ ಬರ್ಪೆ ಅಡಿಮಟ್ಟ ನಿಕ್ಲೆ ಮಾತರೆಗ್ಲ ಸೊಲ್ಮೇಲೆ